ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/12/25. ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ, ನಿಕುಲು ಮಸ್ತ್ ಸಮಯರ್ದು ಬೊಕ್ಕ ಕುಡ ಬಾಬನೊಟ್ಟಿಗೆ ಮಿಲನ ಮಲ್ತುದರು. ಐನಿರ್ದವರ ನಿಕುಲು ಮಸ್ತ್ ಮಸ್ತ್ ಕಾಲ ಕಳೆದು ಪೋದು ತಿಕ್ಕಿನ ಮುದ್ದು ಜೋಕ್ಲಾದುಲ್ಲಾರು. ಪ್ರಶ್ನೆ: ತಮ್ಮ ಸ್ಥಿತಿನಿ ಎಕರ ಸಮಲ್ತೊನ್ನಂಚಿನ ಸಾಧನದಾತಾದುಂಡು? ಉತ್ತರ: ಸದಾ ನೆನಪುದಿಲೆ, ವಾ ಕ್ಷಣ ಕಳೆದುಕೊಂಡು ಅವು ಡ್ರಾಮ ಕಲ್ಪದ ಪಿರವಡ್ಲ ಇಂದುಯೇ ರೀತಿಯಾದಿತ್ತನು. ಇತ್ತೆಂತು ಸ್ತುತಿ ನಿಂದನೆ ಮಾನ ಅಪಮಾನ ಮಾತಲ ದುಂಬು ಬರ್ಪುಂಡು. ಐನಿರ್ದವರ ತಮ್ಮ ಸ್ಥಿತಿನಿ ಏಕರಸ ಮಲ್ತೊನೊಡು ಪಂದಿತ್ತಂಡ ಕಳೆದು ಪೋಯಿನತ್ತ ಚಿಂತನೆ ಮಲ್ಪೊಡ್ಚಿ. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬ ತಿರಿಪೋಯರು. ಆತ್ಮಿಕ ಬಾಬನ ಪುದರಿಂಚಿನ ಶಿವ ಬಾಬಾ. ಅರ್ ಮಾತ ಆತ್ಮದ ಅಪ್ಪ ಅದುಲ್ಲಿರು. ಮಾತ ಆತ್ಮಿಕ ಜೋಕುಲ್ನ ಪುದರುದಾದ ಆತ್ಮ. ಶರೀರಗು ಪುದರ್ ಬರ್ಪುಂಡು ಅಂಡ್ ಆತ್ಮಗೂ ಅವೇ ಪುದರ್ ಬರ್ಪುಂಡು. ಇದೆಲ್ಲ ಸಹ ಜೋಕುಲು ತೆರಿಯೊಂದಿರು. ಮಸ್ತ್ ಸತ್ಸಂಗಲುಂಡು. ಇಂದು ಸತ್ಯ ಸತ್ಯವಾಯಿನ ಸತ್ಸಂಗವಾದುಂಡು. ಇಂದೆಟ್ ಸತ್ಯಬಾಬನೆ ರಾಜಯೋಗನು ಕಲ್ಪದು ಎಂಕ್ಲೇನು ಸತ್ಯಗೊಟ್ಟು ಲೆತೊಂದು ಪೋಪೆರು. ಇಂಚಿನ ಸತ್ಸಂಗ ಅತ್ತಂಡ ಪಾಠಶಾಲೆ ಬೊಕ್ಕ ಊಲ ಇಪ್ಪರೆ ಸಾಧ್ಯ ಇಜ್ಜಿ. ಇಂದೆಲ್ಲ ಸಹ ನಿಕ್ಲು ತೆರಿಯೊಂದರು. ಇಡೀ ಸೃಷ್ಟಿ ಚಕ್ರ ನಿಕ್ಲ ಬುದ್ಧಿಡುಂಡು. ನಿಕ್ಲು ಜೋಕ್ಲೆ ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲರು. ಈ ಸೃಷ್ಟಿ ಚಕ್ರ ಇಂಚ ತಿರುಗುನು ಪನ್ಪುನೇನು ಬಾಬ ತಿರಿಪೋಯರು. ಎರೆಗಾಂಡಲ ತೆರಿಪನಗ ಅಕ್ಲೇನು ಸೃಷ್ಟಿ ಚಕ್ರದ ಚಿತ್ರದ ಎದುರುಡು ಉಂತಲೆ. ನಿಕ್ಲಿತ್ತೆ ಇಂಚಿ ಕಡೆಗೆ ಪೋಪರು ಬಂದು ತೆರಿಪಲೆ, ಇಂಚಿದ ಕಡೆಗೆ ಪೋಪರು ಬಂದು ಬಾಬಾ ಜೀವಾತ್ಮಗು ತೆರಿಪೋಯರು. ನಿಕ್ಲೇನ ಆತ್ಮ ಅಂದು ತೆರಿಲಿ. ಇಂದು ಪೊಸ ಪಾತ್ರರತ್ತು ಕಲ್ಪ ಕಲ್ಪಲ ಇಂದೇನು ಕೇನುವೆ. ಇತ್ತೆ ಕೂಡ ಕೇನೊಂದುಲ್ಲೆ ಬಂದು ನಿಕ್ಲೆ ತೆರಿದಂಡು. ನಿಕ್ಲ ಬುದ್ಧಿಡು ಒವ್ವೇ ದೇಹದಾರಿ ಅಪ್ಪ ಶಿಕ್ಷಕ ಗುರುಕುಲಿಚ್ಚರು. ದೇಪಣ್ಣ ನಿಕ್ಲೆ ಗೊತ್ತುಂಡು ವಿದೇಹಿ ಶಿವಬಾಬಾ ಎಂಕ್ಲ ಶಿಕ್ಷಕ ಗುರು ಅದುಲ್ಲಿರು. ಬೊಕ್ಕ ಒವ್ವೆ ಸತ್ಸಂಗೊಡಿ ರೀತಿ ಪಾತ್ರರುಜೇರು. ಮಧುವನಂತೂ ಇಂದೊಂಜೆ ಆದುಂಡು. ಮನುಷ್ಯರೊಂಜಿ ಮಧುವನನು ಬೃಂದಾವನೋಡು ತೋಜಿಪೋಯರು. ಐನು ಭಕ್ತಿ ಮಾರ್ಗಡು ಮನುಷ್ಯರು ಮಾತುದರು. ಅನ್ನ ನಿಜವಾಯಿನ ಮಧುವನ ಇಂದುವಾದುಂಡು. ಎಂಗ್ಲು ಸತ್ಯ ತ್ರೇತಯುಗಕ್ಕೂ ಈಗೊಳ್ದು ಪತ್ತದು ಪುನರ್ಜನ್ಮನು ದೆತೊಂದು ದೆತೊಂದು ಇತ್ತೆ ಪುರುಷೋತ್ತಮಾಯರೆ ಸಂಗಮೆ ಗೊಟ್ಟು ಬತ್ತದು ಉಂತುದ ಪಂದು ನಿಖಲ ಬುದ್ಧಿಡುಂಡು. ಬಾಬಾ ಬತ್ತದ ಎಂಕ್ಲೆಗ್ ಸ್ಮೃತಿ ಕನವೊಂದುಲ್ಲೆರ್. 84 ಜನ್ಮನು ಏರು ಬೊಕ್ಕ ಎಂಚ ದೆತೊನೇರು ಪನ್ಪುನೆನ್ ಸಹ ನಿಕುಲು ತೆರಿಯೊಂದರು. ಮನುಷ್ಯರಂತೂ ಕೇವಲ ಪಣದು ಉಡುಪೆರು, ಎಂಚಿನೆಲ್ಲ ತೆರಿಯೊಂಜೆರು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೆರು. ಸತ್ಯಗೊಟ್ಟು ಸತೋ ಪ್ರಧಾನ ಆತ್ಮಾದುಲ್ಲೆರು. ಶರೀರಲ ಸತೋ ಪ್ರಧಾನ ಆದಿತ್ತನು. ಈ ಸಮಯಡು ಸತ್ಯಯುಗಲ ಇಜ್ಜಿ, ಇಂದು ಕಲಿಯುಗವಾದುಂಡು. ಎಂಗ್ಲು ಸತ್ಯಗೊಟ್ಟಿತ್ತ ಕೂಡ ಚಕ್ರನು ತಿರ್ಗೊಂದು ತಿರ್ಗೊಂದು ಪುನರ್ಜನ್ಮನು ದೇತೊಂದು ಇತ್ತೆ ಕಲಿಯುಗೊಟ್ಟು ಬತ್ತು ಬಿಡ್ತ. ಕೂಡ ಚಕ್ರನ ಅವಶ್ಯವಾದ ತಿರುಗೋಡಾಪುಂಡು. ಇತ್ತೆ ತಮ್ಮ ಇಲ್ಲಗು ಪೋಡಾಪುಂಡು. ನಿಕಲು ಮುದ್ದು ಜೋಕುಲಾದುಲ್ಲರತ್ತೆ. ಏರು ಕಳೆದು ಪೋದು ಮಸ್ತ್ ಸಮಯದ ಬೊಕ್ಕ ಮಿಲನ ಮಲ್ಪೆರು ಅಕ್ಲೆಗೆ ಮುದ್ದು ಜೋಕುಲು ಬಂದು ಬನೋಡಾಪುಂಡು. ನಿಕಲ 5000 ವರ್ಷದ ಬೊಕ್ಕ ಬತ್ತದ ಮಿಲನ ಮಲ್ತದರು. ವಾ ಬಾಬಾ 5000 ವರ್ಷದ ಸುರುಕಿ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ಎಂಕ್ಲೆ ತೆರಿಪದಿರು. ಸುದರ್ಶನ ಚಕ್ರದ ಅದು ಮಲ್ತದಿರು. ಅವೇ ಬಾಬಾ ಇತ್ತೆ ಎಂಕ್ಲೆಗೆ ತಿಕ್ಕದಿರು ಪನ್ಪಿನ ನಿಕುಲೆ ತೆರಿಯೊಂದರು. ಇತ್ತೆ ಕೂಡ ತಮ್ಮ ಜನ್ಮಸಿದ್ಧ ಅಧಿಕಾರವನ್ನು ತೊಂದರೆ ಬಾಬನೊಟ್ಟಿಗೆ ಮಿಲನ ಮಲ್ತದರು. ಮುಲ್ಪ ಬಾಬಾ ತಿಳುವಳಿಕೆ ಕೊರ್ಪೇರು. ಇಂದೇಟು ಆತ್ಮದ 84 ಜನ್ಮದ ತಿಳುವಳಿಕೆ ಬತ್ತು ಬಿಡ್ಪುನು. ಇನ್ನು ಮಾತೆಲ್ಲ ಬಾಬಾ ಎಂಚ ತೆರಿಪೋಯರು. ಎಂಚ 5000 ವರ್ಷದ ಸುರುಕುಲ ಸಹ ಮನುಷ್ಯರನ್ನು ದೇವತೆ ಅತ್ತಂಡ ಕಂಗಾಲ ಅದು ಪಂಡ ಕಂಗಾಳೆರನ್ನು ಕಿರೀಟಧಾರಿಯಾದ ಮಲ್ಪೆರೆ ಜ್ಞಾನ ತೆರಿಪದಿರು. ಎಂಗ್ಲ 84 ಪುನರ್ಜನ್ಮವನ್ನು ದೇತೊಂದ ಪನ್ಪುನೆಲ್ಲ ಸಹ ನಿಕುಲು ತೆರಿಯೊಂದರು. ಏರು ದೇತೊಂದಿಜರೋ ಅಕುಲು ಮುಲ್ಪ ಕಲಿಯುಗಕ್ಕಾದ ಬರ್ಪುನ್ಲ ಇಚ್ಚಿ. ಕೆಲವರು ಒಂತೆ ತೆರಿಯು ನೀರು ನಂಬರ್ ವಾರ್ ಅಂತ ಉಪ್ಪಿರತ್ತೆ. ತಮ್ಮ ತಮ್ಮ ಇಲ್ಲು ಗೃಹಸ್ಥಡೆ ಉಪ್ಪೊಡಾಪುಂಡು. ಮಾತೆರ್ಲ ಬತ್ತದ ಮುಲ್ಪ ಕುಳಿದು ಬಿಟ್ರೆ ಸಾಧ್ಯ ಇಜ್ಜಿ. ಏರು ಮಸ್ತ್ ಎಡ್ಡೆ ಪದವಿನ ಪಡೆಯುಡಾಪುಂಡು. ಆಕುಲು ರಿಫ್ರೆಶ್ ಬರ್ಪೇರು. ಕಡಿಮೆ ಪದವಿದಕುಲು ಹೆಚ್ಚ ಪುರುಷಾರ್ಥ ಮಲ್ಪುಜೇರು. ಇಂದು ಇಂಚಿನ ಜ್ಞಾನವಾದುಂಡು. ಒಂತೆ ಪುರುಷಾರ್ಥ ಮಲ್ತನಲ್ಲ ಅವು ವ್ಯರ್ಥವಾದ ಪೋಪುಜಿ. ಶಿಕ್ಷೆನ ಅನುಭವಿಸದು ಬತ್ತು ಬಿಡ್ಪೇರು. ಎಡ್ಡೆ ಪುರುಷಾರ್ಥ ಮಲ್ತೆರಡ ಶಿಕ್ಷೆಲ ಕಡಿಮೆ ಆಪುಂಡು. ನೆನಪುಡ ಯಾತ್ರೆ ಇಜ್ಜಂದೆ ವಿಕರ್ಮ ವಿನಾಶ ಆಪುಜಿ. ಇನ್ನೇನು ನಿಕಲೆಗ್ ನಿಕಲೆಗ್ ನಿಕುಲು ಗಡಿ ಗಡಿ ನೆನಪು ಕನವಲ್ಲೆ. ಓವಿ ಮನುಷ್ಯರು ತಿಕ್ಕೆರಡ ಸುರುಕು ಅಕ್ಲೆಗ್ ಇಂದೇನ್ ತೆರಿಪಲೆ. ನಿಕ್ಲೆನ ಆತ್ಮ ಅಂದು ತೆರಿಲೆ ಈ ಶರೀರದ ಪುದರಂತೂ 5 ಬೊಕ್ಕ ತಿಕ್ಕುದುಂಡು. ಎರನಾಂಡಲ ಶರೀರದ ಪುದರ್ತ ಮಿತ್ತು ಲೆಪ್ಪುರು. ಈ ಸಂಗಮಿಗಟ್ಟೆ ಬೇಹದದ ಬಾಬಾ ಆತ್ಮಿಕ ಜೋಕ್ಲೆನ್ ಲೆಪ್ಪುರು. ಆತ್ಮಿಕ ಬಾಬಾ ವೈದ್ಯರಂದು ನಿಕುಲು ಪನ್ಪರು. ಆತ್ಮಿಕ ಜೋಕ್ಲೆ ಪಂದು ಬಾಬನೆ ಪನ್ಪೇರು. ಸುರುಕು ಆತ್ಮ 5 ಬೊಕ್ಕ ಜೋಕುಲ್ನ ಪುದರ್ನ ದೇರ್ಪೇರು. ಆತ್ಮಿಕ ಜೋಕುಲೆ ನಿಕುಲು ತೆರಿಯೊಂದರು. ಆತ್ಮಿಕ ಬಾಬಾ ಎಂಚಿನ ತೆರಿಪವಿರು. ನಿಕಲ ಬುದ್ಧಿಡುಂಡು ಶಿವ ಬಾಬಾ ಈ ಭಗೀರಥುಡು ವಿರಾಜಮಾನಾದುಲ್ಲೇರು. ಎಂಕ್ಲೆಗ್ ಆರೆ ಸಹಜ ರಾಜಯೋಗವನ್ನು ಕಲ್ಪೊಂದುಲ್ಲೇರು. ಬೊಕ ಓವೆ ಮನುಷ್ಯ ಮಾತ್ರಡ ಬಾಬಾ ಬತ್ತದ ರಾಜಯೋಗವನ್ನು ಕಲ್ಪವಜೇರು. ಬಾಬಾ ಪುರುಷೋತ್ತಮ ಸಂಗಮಿಗಟ್ಟೆ ಬರ್ಪೇರು. ಬೊಕ ಹೂವೆ ಮನುಷ್ಯರು ಏಪಲ ಈ ರೀತಿ ಪಂಡ್ರ ಸಾಧ್ಯ ಇಜ್ಜಿ, ತೆರಿಪೆರೆಗ್ಲ ಸಾಧ್ಯ ಇಜ್ಜಿ. ಇದೆಲ್ಲ ಸಹ ನಿಕುಲು ತೆರಿಯೊಂದರು. ಈ ಶಿಕ್ಷಣ ಈ ಬ್ರಹ್ಮ ಬಾಬನತ್ತು. ಕಲಿಯುಗ ಸಮಾಪ್ತಿಯಾದ ಸತ್ಯಯುಗ ಬರ್ರೆ ಉಂಡು ಪನ್ಪ ಬೆರೆಗ್ಲ ಸಹ ತೆರಿದಿಜ್ಜಿ. ಬೆರೆಗಿತ್ತೆ ಒವ್ವೆ ದೇಹದಾರಿ ಗುರುಕುಲಿಜ್ಜೇರು. ಬೇದ ಮಾತ ಮನುಷ್ಯ ಮಾತ್ರ ಇರಲ್ಲ ಎಂಕ್ಲೆಗ್ ಇಂಚಿನ ಗುರುಕುಲೇರು ಇಂಚಿನಕುಲು ಜ್ಯೋತಿಡು ಸಮಾವೇಶ ಆಯಿತು ಪಂದು ಪನ್ಪೇರು. ಮಾತೆರೆಗ್ಲ ದೇಹದಾರಿ ಗುರುಕುಲುಪ್ಪೇರು. ಧರ್ಮ ಸ್ಥಾಪಕರ್ಲ ದೇಹದಾರಿ ಆದುಲ್ಲೇರು. ಈ ಧರ್ಮವನ್ನು ಏರು ಸ್ಥಾಪನೆ ಮಲ್ತೇರು. ಪರಂಪಿತ ಪರಮಾತ್ಮ ತ್ರಿಮೂರ್ತಿ ಶಿವ ಬಾಬಾ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ತದೇರು. ಬನ್ನ ಶರೀರದ ಪುದಾರು ಬ್ರಹ್ಮ ಪಂದಾದಂಡು ಕ್ರಿಶ್ಚಿಯನ್ನೆರ್ಲ ಸಹ ಕ್ರೈಸ್ತೆ ಈ ಧರ್ಮವನ್ನು ಸ್ಥಾಪನೆ ಮಲ್ತೇರು ಪಂದು ಪನ್ಪೇರು. ಅಕಲಂತೂ ದೇಹದಾರಿಯಾದುಲ್ಲೇರು. ಚಿತ್ರಳ ಉಂಡು ಈ ಎಂಕಲ್ನ ಧರ್ಮ ಸ್ಥಾಪಕರ್ನ ಚಿತ್ರ ಅಂತಾದ ತೋಚಿಪವರು. ಶಿವನೇ ತೋಚಿಪವರು. ಶಿವನ ಚಿತ್ರವಲ್ಲ ಸಹ ಕೆಲವರು ಎಲ್ಲಿಯಾದು ಕೆಲವರು ಮಲ್ಲಾದು ಮಲ್ಪವರು. ಅಂಡ ಆರು ಬಿಂದು ಆದುಲ್ಲೇರು. ನಾಮರೂಪಲ ಉಂಡು ಅಂಡ ಅವ್ಯಕ್ತವಾದುಲ್ಲೇರು. ಈ ಸ್ಥೂಲ ಕಣ್ಣರ್ದು ತೀಯರೆ ಸಾಧ್ಯ ಇಜ್ಜಿ. ಶಿವ ಬಾಬಾ ನಿಕುಲು ಜೋಕುಲಿಗೆ ರಾಜ್ಯ ಭಾಗ್ಯವನ್ನು ಕೊಡ್ತು ಹೋತೇರು. ಆಯ್ನರ್ದವರನೇ ನೆನಪು ಮಲ್ಪರತ್ತೆ. ಶಿವಬಾಬಾ ತಿರುಪೇರು ಜೋಕುಲೆ ಮನ್ಮನಾಭವ ಬಾಬಾಯಿನ ಎನ ನೊರಿಯನ ನೆನಪು ಮಲ್ಪಲೆ. ಪೇತೇರ್ನನೆ ಸ್ತುತಿ ಮಲ್ಪುಲಕ್ಕೆ ಇಜ್ಜಿ. ಆತ್ಮನ ಬುದ್ಧಿಡು ಓವೆ ದೇಹ ನೆನಪು ಬರಬಲ್ಲೆ. ಇಂದು ಎಡ್ಡೆ ತೆರಿವಿನಂಚಿನ ಪಾತೆರಾದುಂಡು. ಎಂಕ್ಲೆಗೆ ಶಿವಬಾಬಾ ಓದವಿರು ಪನ್ಪುನ ಇಡೀ ದಿನ ಸ್ಮರಣೆ ಮಲ್ತೊಂದುಪ್ಪುಲೆ. ಶಿವ ಭಗವಾನ್ ವಾಚ ಸುರುಸುರುಕು ಪರಮಾತ್ಮನ ಬಗ್ಗೆ ತೆರಿಯುವಡಾಪುಂಡು. ಇಂದೇನು ಪಕ್ಕ ಮಲ್ತನಂದೆ ಆಸ್ತಿದ ಬಗ್ಗೆ ತೆರಿಪೇರಡ ಆಕ್ಲಿಗೆ ಎಂಚಿನಲ ಬುದ್ಧಿಡು ಗುಲ್ಲುಜಿ. ನಿಗ್ಲ ಪಾತೆರಂತೂ ಸರಿಯಾದುಂಡು ಪಂದು ಕೆಲವರು ಪನ್ಪೇರು. ನನ್ನ ಕೆಲವರು ಇನ್ನೇನು ತೆರಿಯುನೆಟ್ಟು ಸಮಯ ಬೋಡು ಪಂದು ಪನ್ಪೇರು. ಕೆಲವರು ವಿಚಾರ ಮಲ್ಪೆ ಪಂದು ಪನ್ಪೇರು. ಇಂಚ ಬೇತೆ ಬೇತೆ ಪ್ರಕಾರದಕ್ಲು ಪರ್ಪೇರು. ಇದು ಹೊಸ ಪಾತೆರಾದುಂಡು. ಪರಂಪಿತ ಪರಮಾತ್ಮ ಶಿವ ಆತ್ಮಲಿಗೆ ಕುಳಿದು ಓದವಿರು. ವಿಚಾರ ನರಪುಂಡು ಮನುಷ್ಯರಿಗಿಂದು ಅರ್ಥವಡಾಪು ಅರ್ಥವಡ್ ಬಂದಿತ್ತನ ಇಂಚಿನ ಮಲ್ಪುಡು. ಶಿವನೇ ಜ್ಞಾನ ಸಾಗರ ಆದೊಲ್ಲಿರು. ಆತ್ಮಗೂ ಜ್ಞಾನ ಸಾಗರ ಪಂದು ಎಂಚಲೆಪ್ಪರು. ಅರೆ ಶರೀರನ ಇಜ್ಜಿ ಜ್ಞಾನ ಸಾಗರ ಬಂದಿತ್ತನ ಅವಶ್ಯವಾದಾರು ಏಪನೋ ಜ್ಞಾನವನ್ನು ತೆರಿಪದೇರು. ಆಯ್ನಿಡ್ದವರನ್ನೇ ಅರೆಗೆ ಜ್ಞಾನ ಸಾಗರ ಬಂದು ಪನ್ಪೇರು. ಪೊಕ್ಕಡೆ ದಾಗಿ ಪನ್ಪೇರು. ಇರಾಂಡಲ ಎಡ್ಡೆ ಓದಿರಂದಿತ್ತಂಡ ಮಕ್ಕಳು ಮಸ್ತ್ ಬೇಗ ಶಾಸ್ತ್ರವನ್ನು ಓದುದೇರು ಬಂದು ಪನ್ನಡ. ಬೊಕ ಆಕಳಿಗೆ ಶಾಸ್ತ್ರ ಅತ್ತಂಡ ವಿದ್ವಾಂಸರು ಬಂದು ಪನ್ಪೇರು. ಅಂಡ ಬಾಬಾಗ ಜ್ಞಾನ ಸಾಗರ ಅಥಾರಿಟಿ ಬಂದು ಪನ್ನಡಾಪುಂಡು. ಅವಶ್ಯ ಆದಾರು ಬತ್ತದು ಪೋತೇರು. ಆಯ್ನಿಡ್ದವರ ಸುರುಕಿನೇನು ಕೇನ್ಲೆ. ಇತ್ತೆ ಕಲಿಯುಗನೋ ಅತ್ತು ಸತ್ಯಯುಗನೋ ಹೊಸ ಪ್ರಪಂಚನೋ ಅತ್ತು ಭರತ ಪ್ರಪಂಚನೋ ಗುರಿದೇಯ ಅಂತೂ ನಿಗಲ ಎದುರುಂಡು. ಒಂಜಿ ವೇಳೆ ಲಕ್ಷ್ಮೀನಾರಾಯಣ ರಿತ್ತಿನೇ ಅಂಡ ಅಕಲ್ನ ರಾಜ್ಯಲ ಇತ್ತದು. ಇಂದು ಭರತ ಪ್ರಪಂಚ ಕಂಗಾಲ ಒಂದೇ ಇಜ್ಜಂಡು. ಇತ್ತೆ ಅಂತೂ ಕೇವಲ ಅಕಲ್ನ ಚಿತ್ರಳುಂಡು ಮಂದಿರುಡು ಮಾತರಿ ಚಿತ್ರವನ್ನು ತೋಚಿಪವಿರು. ವಾಸ್ತವಡು ಅಕಲ್ನ ಮಹಲು ಉದ್ಯಾನವನಟ್ಟು ಏತು ಮಲ್ಲ ಮಲ್ಲ ಅದಪ್ಪುನು. ಕೇವಲ ಮಂದಿರೊಡೆ ಅಕಲು ಪೂಜೆರು. ಅಕಲ ಮಾದರನ್ನು ಎಲ್ಲೇ ರೂಪಡು ತೋಚಿಪವಿರು. ಎಂಚ ಪ್ರಧಾನ ಮಂತ್ರನ ಇಲ್ಲು ಏತು ಮಲ್ಲ ಅದಪ್ಪುಂಡು ಅಂಚೆನೆ ದೇವಿ ದೇವತೆಲ್ಲ ಸಹ ಮಲ್ಲ ಮಲ್ಲ ಮಹಲ್ ಡೊಪ್ಪುರು. ಮಸ್ತ್ ಜಾಗ ಒಪ್ಪುಂಡು. ಅಲ್ಪ ಪೋಡಿನ ಪಾತ್ರನೆ ಪೂಜಿ ಸದಾ ಪೂತೋಟನೆ ಒಪ್ಪುಂಡು ಮುಳ್ಳು ಪೂಜಿ. ಆ ಉದ್ಯಾನವನವಾದುಂಡು. ಅಲ್ಪಂತು ಸೌದೆ ಪಂಡ ಕನಕನು ಪೊತ್ತವಜೇರು. ದಯಪಂಡ ಕನಕನು ಪೊತ್ತನಗ 5 ಬರ್ಪುನ ಪುಗೆದ್ದು ದುಃಖದ ಅನುಭವ. ಸತ್ಯಗೊಟ್ಟು ಎಂಕುಲು ಮಸ್ತ್ ಕಡಿಮೆ ಜಾಗಡುಪ್ಪು 5 ಬೊಕ್ಕ ವೃದ್ಧಿಯ ಶುರುವಾಪುಂಡು. ಮಸ್ತ್ ಎಡ್ಡೆಡ್ಡೆ ಉದ್ಯಾನವನ ಸುವಾಸನೆಲ್ಲ ಬರಂದುಪ್ಪುಂಡು. ಅರಣ್ಯ ಉಪ್ಪುನನೆ ಇಜ್ಜಿ. ಇತ್ತೆಂತೂ ಕೇವಲ ಐತ ಅನುಭವ ಆಪುಂಡು. ತೂಪುನಂತೂ ಇಜ್ಜಿ. ನಿಕ್ಲು ಧ್ಯಾನಡು ಮಲ್ಲ ಮಲ್ಲ ಮಹಲ್ನು ತೂವೊಂದು ಬರ್ಪರು. ಅಂಡ ಐನು ಮುಲ್ಪ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸಾಕ್ಷಾತ್ಕಾರವಾದ ಕೂಡ ಮಾಯ ಆದ ಬಿಡುಪುನು. ರಾಜರು ರಾಜಕುಮಾರ ರಾಜಕುಮಾರಿಯರು ಉಪ್ಪೇರು. ಸ್ವರ್ಗ ಮಸ್ತ್ ರಮಣಿಕಾದ. ಎಂಚ ಮುಲ್ಪ ಮೈಸೂರು ಇಂಚಿನ ರಮಣಿಕಾದುಪ್ಪುಂಡು ಅಂಚನೆ ಅಲ್ಪ ಮಸ್ತ್ ಎಡ್ಡೆಡ್ಡೆ ಸಂಪಾಯಿನ ಗಾಳಿ ಬೀಜೊಂದುಪ್ಪುಂಡು ನೀರ್ದ ಜರಿಲು ಹರಿಯೊಂದುಪ್ಪುಂಡು ಪಂಡ ಪರತೊಂದುಪ್ಪುಂಡು ಎಂಕುಲು ಎಡ್ಡೆಡ್ಡೆ ವಸ್ತುನು ತಯಾರು ಮಲ್ಪೊಡು ಪಂದ ಆತ್ಮ ತೆರಿಯುಂಡು ಆತ್ಮಗು ಸ್ವರ್ಗ ಅಂತೂ ನೆನಪುಗು ಬರ್ಪುಂಡತ್ತೆ ಎಂಕ್ಲು ಜೋಕುಲಿಗಿತ್ತೆ ರಿಯಲೈಸ್ ಆಪುಂಡು ಎಂಕುಲು ಒಲ್ಪ ಉಪ್ಪ ಎಂಚಿನಪ್ಪ ಈ ಸಮಯಡು ಈ ಸ್ಮೃತಿ ಉಪ್ಪುಂಡು ಚಿತ್ರ ಅಂತುವುದು ನಿಕ್ಲು ಏತು ಅದೃಷ್ಟವಂತ ಆದುಲ್ಲರು ಅಲ್ಪ ದುಃಖದ ಒವ್ವೇ ಪಾತೆರೊಪ್ಪುಜಿ ಎಂಕುಲಂತೂ ಸ್ವರ್ಗದುಲ್ಲ ಐದು ಬೊಕ್ಕ ತೀರ್ಥ ಜತ್ತ ಇತ್ತೆ ಕೂಡ ಸ್ವರ್ಗಡು ಪೋಡಾಪುಂಡು ಐದವರ ಇಂಚ ಸ್ವರ್ಗಡು ಪೋಪುನವು ಬಲ್ಲೆನು ಪತ್ತೊಂದು ಪೋಪರ ಎಂಕುಲು ಆತ್ಮಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲ ನಿಕುಲಿತ್ತೆ ಕೂಡ ದೇವತೆ ಹೊಂದುಲ್ಲಾರು ಬೊಕ್ಕ ಬೇತೆಕ್ಲೆಲ್ಲ ಮಂತೊಂದುಲ್ಲರು ಪಂದು ಬಾಬಾ ಸ್ಮೃತಿ ಕನವೊಂದುಲ್ಲೆರು ಏತೊಂಜಿ ಜನ ಇಲ್ಲಲು ಕುಲ್ದುಲ್ಲ ಕುಲ್ದಿತ್ತಿಲೆಕನೆ ಸಾಕ್ಷಾತ್ಕಾರ ಮಲ್ಪುವೆರು ಬಂಧನ ಇತ್ತಿನಕುಲು ಏಪಲ ತೂಪುಜೆರು ಪಂದ ಬಂಧನುಡು ಇತ್ತಿನಕುಲು ಏಪಲ ತೂದುಪ್ಪುಜೇರು ಆತ್ಮಗ್ ಎಂಚ ಉಮ್ಮಂಗ ಬರ್ಪುಂಡು ತಮ್ಮ ಇಲ್ಲು ಕೈತಲ್ ಬತ್ತಿಲೆಕನೆ ಆತ್ಮಗು ಖುಷಿ ಆಪುಂಡು ಪಾಪ ಎಂಕಲೆಗ್ ಜ್ಞಾನ ಕೊರ್ದು ಶೃಂಗಾರ ಮಲ್ಪೆರ ಬೈದಿರು ಪಂದು ತೆರಿಯುನೇರು ಕಡೆ ಕೊಂಜಿ ದಿನ ಇಂದು ಪತ್ರಿಕೆಡ್ಲ ಬರ್ಪುಂಡು ಇತ್ತೆಂತು ಸ್ತುತಿ ನಿಂದನೆ ಮಾನ ಅಪಮಾನ ಮಾತಲ ದುಂಬು ಬರ್ಪುಂಡು ದೇಪಂಡ ನಿಕ್ಲೆಗ್ ತೆರಿದುಂಡು ಕಲ್ಪದ ಪಿರೋಡ್ಲ ಇಂದು ಈ ರೀತಿ ಆದಿತ್ತನು ವಾ ಕ್ಷಣ ಕಳೆದುಕೊಂಡು ಐತ ಚಿಂತೆ ಮಲ್ಪೆರ ಬಲ್ಲಿ ಪತ್ರಿಕೆಡ್ ಕಲ್ಪದ ಸುರುಕ್ಲ ಇಂದು ಈ ರೀತಿ ಬತ್ತಿತ್ತಿನು ಕೂಡ ಪುರುಷಾರ್ಥ ಮಲ್ಪಡ ಆಪುನು ಎಂಚಿನ ಏರುಪೇರಾಂಡೋ ಅವು ಆದುಪೋಂಡು ಪುದರಂತೂ ಬತ್ತು ಬುಡ್ತುನತ್ತೆ ಕೆಲವರು ಓದುವೆರು ಕೆಲವರು ಓದುಜಿರು ಬುಡ್ ಪುರ್ಸೊತ್ತು ದಿಕ್ಕುಜಿ ಬೇತೆ ಕೆಲಸಡು ಇತ್ತದು ಉಡ್ಪೇರು ಇತ್ತೆ ನಿಕಲ ಬುದ್ಧಿಡುಂಡು ಇಂದು ಬೇಹದ ಮಲ್ಲ ಡ್ರಾಮಾ ಅದುಂಡು ಟಿಕ್ ಟಿಕ್ ಪಂದ ನಡತೊಂದುಪ್ಪುನು ಚಕ್ರ ತಿರುಗೊಂದುಪ್ಪುನು ಒಂಜಿ ಸೆಕೆಂಡ್ ಇಂಚಿನ ಕಳೆದು ಪೋಂಡು ಅವು ಕೂಡ 5000 ವರ್ಷದ ಬೊಕ್ಕ ಪುನರಾವರ್ತನೆ ಆಪುಂಡು ಎಂಚಿನ ಆದು ಪೋಂಡು ಸೆಕೆಂಡ್ ಬೊಕ್ಕ ಅವು ವಿಚಾರಡು ಬರ್ಪುಂಡು ಈ ತಪ್ಪು ಆದು ಪೋಂಡು ಡ್ರಾಮುಡು ನಿಗದಿ ಆಂಡು ಪಂದು ಅಂಡ ಕಲ್ಪದ ಗಿರೋಡ್ಲ ಇಂದು ತಪ್ಪು ಆದಿತ್ತಂದು ಅವು ಕಳೆದು ಪೋಂಡು ನಲ್ಲ ದುಂಬು ಆ ರೀತಿ ಐರಬಲ್ಲಿ ಪುರುಷಾರ್ಥ ಮಲ್ತೊಂದುಪ್ಪುಲೆ ಪದೇ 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 ತಪ್ಪು ಮಲ್ಪುನವು ಎಡ್ಡೆತ್ತು ಈ ಕರ್ಮ ಎಡ್ಡೆತ್ತು ಎಂಕ್ಲೆರ್ದು ಈ ಹಾಲು ಕೆಲಸ ಅಂದು ಬಂದು ಮನಸ್ಸು ತಿನ್ನೊಂದುಪ್ಪುನು ಬಾಬಾ ತಿಳುವಳಿಕೆ ಕೊರ್ಪೆರು ಜೋಕ್ಲು ಈ ರೀತಿ ಮಲ್ಪೊಡ್ಚಿ ಇಂದೆರ್ದು ಬೇತೆಕ್ಲೆಗ್ ದುಃಖ ಆಪುನು ಬಂದು ಬಂದದು ಬಾಬಾ ಐನ್ ನಿಷೇಧ ಮಲ್ಪೇರು ಬಾಬಾ ತೆರಿಪದ ಉಡ್ಪೇರು ಕೇನಂದೆ ಒವ್ವೆ ವಸ್ತುನು ದೆತೊನಂದೆ ದೆತೊಂಡ್ರೆಗ್ ಕಳ್ಳತನ ಬಂದು ಕನ್ನಡಾಪುನು ಐನರ್ದವರ ಇಂಚಿನ ಕೆಲಸ ಮಲ್ಪೊಚ್ಚಿ ಕಟುವಾಯಿನ ಪಾತ್ರರುಚ್ಚಿ ಇತ್ತೆತ್ತೆದ ಪ್ರಪಂಚ ತೂಲೆ ಎಂಚೊಂಡು ಓವೆ ನೌಕರಣ ಆತನ ಕೆಲಸದ ಮಿತ್ತು ಕೋಪ ಮಲ್ತೊಂಡೆರಡ ಅಕುಲ ಸಹ ಸತ್ರುತ್ವ ಮಲ್ಪೆಸರು ಮಲ್ಪೇರು ಸತ್ಯೋಗಟಂತು ಪೆತ್ತಲ ಪಿಲಿಲ ಒಂಜಿ ಕೊಂಜಿ ಕ್ಷೀರ ಪಂಡ ಪೀರ್ದ ಖಂಡದ ಲೆಕ್ಕಾದುಪ್ಪುನು ಸತ್ಯೋಗಟ್ಟು ಮಾತ ಮನುಷ್ಯಾತ್ಮರು ಕ್ಷೀರ ಪರಸ್ಪರ ಕ್ಷೀರ ಕಂಡು ಆದುಪ್ಪೇರು ಅಂಡ ಈ ರಾವಣನ ಪ್ರಪಂಚಡು ಮಾತ ಮನುಷ್ಯರು ಉಪ್ಪು ನೀರ್ದ ಲೆಕ್ಕ ಉಲ್ಲೇರು ಬಾಬಾ ಜೋಕುಲ ಸಹ ಉಪ್ಪು ನೀರಾದ ವರ್ತನೆ ಮಲ್ಪೇರು ಕಾಮ ಮಹಾಶತ್ರುತೆ ಕಾಮ ಕಟಾರಿನ ನಡಪದು ಒರಿ ನನೊರೆಗು ದುಃಖವನ್ನು ಕೊರ್ಪೇರು ಇಡೀ ಪ್ರಪಂಚನೇ ಉಪ್ಪು ನೀರಾದುಂಡು ಸತ್ಯಯುಗಿ ಪ್ರಪಂಚ ಕ್ಷೀರ ಖಂಡವಾದುಂಡು ಈ ಪಾತ್ರಗಳು ಪ್ರಪಂಚದ ದಾದ ಗೊತ್ತು ಮನುಷ್ಯರಂತೂ ಸ್ವರ್ಗಕ್ಕೂ ಲಕ್ಷಾಂತರ ವರ್ಷ ಬಂದು ಕಂಡು ಬಿಡ್ತೀರು ಐನದವರ ಒಬ್ಬೇ ಪಾತ್ರ ಬುದ್ಧಿಡು ಬರ ಸಾಧ್ಯ ಇಚ್ಚಿ ಏರು ದೇವತೆ ಆದುಲ್ಲಿರೋ ಅಕಲೆಗೆ ಸ್ಮೃತಿ ಬರ್ಕೊಂಡು ನಿಕ್ಲು ತೆರೆಯೊಂದರೆ ಈ ದೇವತೆಯು ಸತ್ಯಗೊಟ್ಟುದಿಲ್ಲರು ಏರು 84 ಜನ್ಮನು ದೇತೊಂದಿರೋ ಅಕಲೆ ಬತ್ತದು ಕೂಡ ಓದುವರು ಪಕ್ಕ ಮುಲ್ಲುರ್ದು ಪೂವಾಪೆರು ಬಾಬನವು ಇಂದು ಒಂಜೆ ಯೂನಿವರ್ಸಿಟಿ ಆದುಂಡು ಇಂದಿತ ಶಾಖೆಲು ಸ್ಥಾಪನೆಯಾವನುಂಡು ಏಪ ಕುದೆ ಬರ್ಪೆರು ಅಪಗ ಅಕಲ ಸಹಯೋಗಿ ಆದುಪ್ಪೇರು ನಿಕಲ್ನ ಮೂಲಕನೇ ಸ್ವಯಂ ಕುದಾನೆ ರಾಜಧಾನಿ ಸ್ಥಾಪನೆ ಮಲ್ಪೇರು ಎಂಕುಲು ಕುದಾನ ಸಹಯೋಗಿ ಅದುಲ್ಲ ಬಂದ ನಿಕಲು ತೆರೆಯೊಂದರು ಆ ಮನುಷ್ಯರ ಅಂಡಲ ಸ್ಥೂಲ ಸೇವೆ ಮಲ್ಪೇರಿಂದು ಆತ್ಮಿಕ ಸೇವೆಯಾದುಂಡು ಬಾಬಾ ಎಂಕುಲು ಆತ್ಮಲಿಗೆ ಆತ್ಮಿಕ ಸೇವೆಯನ್ನು ಕಲ್ಪದಿರು ದಯಪಂಡ ಆತ್ಮನೇ ಸತೋ ತಮೋ ಪ್ರಧಾನ ಆದು ಬರ್ತುಂಡು ಕೂಡ ಬಾಬಾ ಸತೋ ಪ್ರಧಾನ ಆದು ಮಲ್ತೊಂದುಲ್ಲೆರ್ ಬಾಬಾ ತೆರಿಪೇರು ಏನು ನೊರಿಯನ್ನು ನೆನಪು ಮಲ್ಪುಲೆ ಅಪಗ ವಿಕರ್ಮ ವಿನಾಶ ಆಪುಂಡು ಎಂದು ಯೋಗಾಗ್ನೆಯಾದುಂಡು ಭಾರತದ ದುಂಬುದ ಯೋಗ ಪಂದು ಗಾಯನ ಉಂಡತ್ತೆ ಕೃತಕ ಯೋಗಲಂತೂ ಮಸ್ತಾದು ಬಿಡ್ತುಂಡು ಐನೇರ್ದವರ ಬಾಬಾ ತೆರಿಪೇರು ನೆನಪದ ಯಾತ್ರೆ ಯಾತ್ರೆ ಬಂದು ಸರಿಯಾದುಂಡು ಶಿವಬಾಬನು ನೆನಪು ಮಲ್ತೊಂದು ಮಲ್ತೊಂದು ನಿಕುಲು ಶಿವಪುರಿಟ್ಟು ಪುದರ್ದು ಪೋಪರು ಶಾಂತಿಧಾಮ ಶಿವಪುರಿಯಾದುಂಡು ಸತ್ಯಯುಗ ವಿಷ್ಣುಪುರಿಯಾದುಂಡು ಇಂದು ರಾಮಪುರಿಯಾದುಂಡು ವಿಷ್ಣುಪುರಿದ್ದು ಬೊಕ್ಕ ರಾಮಪುರಿಯಾಪುಂಡು ಸೂರ್ಯವಂಶೀಯರ್ನ ಬೊಕ್ಕ ಚಂದ್ರವಂಶೀಯರು ಬರ್ಪೇರು ಇಂದು ಸಾಮಾನ್ಯ ಪಾತೆರಾದುಂಡು ಅರ್ಧಕಲ್ಪ ಸತ್ಯ ತ್ರೇತಯುಗ ಅರ್ಧಕಲ್ಪ ದ್ವಾಪರ ಕಲಿಯುಗ. ನಿಕುಲಿತ ಸಂಗಮಿಗೊಟ್ಟುಲ್ಲಾರು ಇಂದೇನು ಕೇವಲ ನಿಕುಲೆ ತೆರಿಯುಂದಾರು. ಏರಿ ಎಡ್ಡೆ ಧಾರಣೆ ಮಲ್ಪಿರೋ ಅಕಲು ಬೇತಕ್ಲೆಗ್ಲ ತೆರಿಪವರು ಎಂಗ್ಲು ಪುರುಷೋತ್ತಮ ಸಂಗಮಿಗೊಟ್ಟುಲ್ಲ ಇಂದು ಬುದ್ಧಿರು ನೆನಪಿತ್ತನಲ್ಲ ಸಹ ಇಡೀ ನಾಟಕ ಬುದ್ಧಿರು ಬತ್ತದು ಬಿಡ್ಕೊಂಡು ಅಣ್ಣ ಮನುಷ್ಯರು ಕಲಿಯುಗಿ ದೇಹದ ಸಂಬಂಧಲು ಇಂಚಿನೇನು ನೆನಪು ಮಂತೊಂದುಪ್ಪೇರು. ಬಾಬಾ ತೆರಿಪೇರು ಜೋಕ್ಲೆ ನಿಕುಲು ಒರಿ ಬಾಬನೆ ನೆನಪು ಮನ್ಪೊಡಾಪುಂಡು ಸರ್ವೇರ್ನ ಸದ್ಗತಿದಾತ ರಾಜಯೋಗನು ಕಲ್ಪವನಾರು ಒರಿಯಾದುಲ್ಲರು. ಆಯ್ನ ದ್ವಾರ ಬಾಬಾ ತೆರಿಪದರೆ ಶಿವ ಬಾಬನ ಜಯಂತಿ ಇಡೀ ಪ್ರಪಂಚಡು ಪರಿವರ್ತಿತಾಪುಂಡು. ನಿಕುಲಿತ್ತೆ ಪುರುಷೋತ್ತಮ ಸಂಗಮಿಗೊಟ್ಟುಲ್ಲ ಪಂದ ನಿಕುಲು ಬ್ರಾಹ್ಮಣರೇ ತೆರಿಯುಂದರು. ಏರು ಬ್ರಾಹ್ಮಣ ಆದುಲ್ಲೆರೋ ಅಕ್ಲೆಗೆ ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಬುದ್ಧಿಡು ಉಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೇತೆಕ್ಲೆಗ್ ದುಃಖ ಆಪನಂಚಿನ ಹೂವೆ ಕರ್ಮ ಮಲ್ಪೆರಬಲ್ಲಿ ಕಟುವಾದ ಪಾತೆರಬಲ್ಲಿ ಮಸ್ತ್ ಮಸ್ತ್ ಕ್ಷೀರ ಕಂಡವಾದಪ್ಪುದು. ರಡ್ಡು ಓವೆ ದೇಹಧರಣ ಮಹಿಮೆ ಮಲ್ಪೆರಬಲ್ಲಿ ಬುದ್ಧಿಡುಪ್ಪಡು ಎಂಕ್ಲೆಗ್ ಶಿವಬಾಬ ಓದವಿರು ಆರೋರಿಯರ ಮಹಿಮೆನೆ ಮಲ್ಕೊಡಾಪುಂಡು ಆತ್ಮಿಕ ಸೇವಧಾರಿ ಅವಡಾಪುಂಡು. ವರದಾನ ಶುದ್ಧ ಸಂಕಲ್ಪದ ವ್ರತದ ಮುಖಾಂತರ ವೃತ್ತಿದ ಪರಿವರ್ತನೆ ಮಲ್ಪನಂಚಿನ ಹೃದಯ ಸಿಂಹಾಸನಾಧಿಕಾರಿ ಭವ. ಬಾಪ್ತಾದನ ಹೃದಯ ಸಿಂಹಾಸನಾಧಿಕಾರಿ ಈತು ಪ್ರಿಯವಾದುಂಡು ಓವು ಈ ಸಿಂಹಾಸನದ ಮಿತ್ತು ಸದಾ ಪ್ರಿಯವಾಯಿನ ಆತ್ಮನೆ ಕುಲ್ದುಪ್ಪೆರೆ ಸಾಧ್ಯ. ಅಕ್ಲ ಸಂಕಲ್ಪೊಡ್ಲ ಸಹ ಅಪವಿತ್ರತೆ ಅತ್ತಂದ ಅವಮರ್ಯಾದೆ ಬತುಗುಡುಗುಂಡು. ಅಕ್ಲು ಸಿಂಹಾಸನಾಧಿಕಾರಿ ಅಪನ ಬದಲು ಬೂರುನ ಕಲೆಟು ತೀರ್ತುಗು ಬತುಗುಡುಕುಂಡು. ಆಯ್ನದಾರ ಸುರುಕು ಶುದ್ಧ ಸಂಕಲ್ಪದ ವ್ರತ ಮುಖಾಂತರ ತಮ್ಮ ವೃತ್ತಿದ ಪರಿವರ್ತನೆ ಮಲ್ಪಲೆ. ವೃತ್ತಿದ ಪರಿವರ್ತನೆ ಭವಿಷ್ಯ ಜೀವನ ರೂಪಿ ಸೃಷ್ಟಿ ಬದಲಾದ ಉಡುಪುಂಡು. ಶುದ್ಧ ಸಂಕಲ್ಪ ಅಂಚಿನ ಸಂಕಲ್ಪದ ವ್ರತದ ಪ್ರತ್ಯಕ್ಷ ಫಲ ಪುನನೆ ಸದಾಕಾಲವಾದ ಬಾಪ್ತಾದನ ಹೃದಯ ಸಿಂಹಾಸನ. ಸ್ಲೋಗನ್ ಅಲ್ಪ ಸರ್ವಶಕ್ತಿಲು ಜೊತೆಟುಪ್ಪುಂಡು ಅಲ್ಪ ನಿರ್ವಿಘ್ನ ಸಫಲತೆ ಇತದೇ ಉಪ್ಪುಂಡು. ಅವ್ಯಕ್ತ ಸೂಚನೆ ಈತ ಸಂಪನ್ನ ತನ್ನ ಕರ್ಮಾತೀತಾಪನೆಟ್ಟು ತತ್ಪರಲೆ ಅಂತಹ ವಾಹಕ ಸ್ಥಿತಿಯ ಪಂಡ ಕರ್ಮ ಬಂಧನ ಮುಕ್ತ ಕರ್ಮಾತೀತ ಸ್ಥಿತಿತ ವಾಹನ ಪಂಡ ಅಂತಿಮ ವಾಹನ ಏರ್ನ ಮೂಲಕನೇ ಸೆಕೆಂಡ್ ಜೊತೆಟು ರಾಪರ್ ಇಂದೇಕಾದ ಸರ್ವ ಹದ್ದುರ್ದ ದೂರ ಬೇಹದ್ದುದ ಸೇವಾದಾರಿ ಸರ್ವ ಹದ್ದುರ್ದ ಮಿತ್ ವಿಜಯ ಪ್ರಾಪ್ತಿ ಮಲ್ಪನಕ್ಲೆ ವಿಜಯ ರತ್ನಾದು ರತ್ನಾಲೆ ಅಪಗನೆ ಅಂತಿಮ ಕರ್ಮಾತೀತ ಸ್ವರೂಪದ ಅನುಭವಿ ಸ್ವರೂಪ ಚ ಓಂ ಶಾಂತಿ.